ಒಂಜಿ ನೆಮ್ಮದಿದ ನಿದ್ರೆ. ತುಂಬ ಪೂರ ಕಣ್ಣು ಕೇತನ ಮಾತ್ರ ನಿದ್ರೆ ಅಂತ ಕುಲೆ ಆಗುದು ಇತ್ತವುದಾಲ ಮಂಡೇಚೆ ಸತ್ಯನು ನಾಡು ಬತ್ತಿಯತ್ತ ಎನ್ನ 60. ಅತ್ತ ಈರ್ ಒಂಜಿ ಶಿಸ್ತುಡೆ. ಎನ್ನ ಶಿಸ್ತುಡೆ ಜೀವನ ಬೋಡು ಅಯ್ ಪೋಯಿನ ಬಂಟ ಮೇಲೆ ಟೆಂಚಿನ ಒಂದೊಂದು ಪೂರ ಸತ್ಯಲೇನು ಪೂರ ನಾಡು ಬತ್ತಿ. ಅಂಚ ಈ ಎಲ್ಲಿ ಜೋಕುಲು ಮಲ್ಲ ಬೇಲೆ ಮಲ್ಪುನಾಗ ಅಪ್ಪೆಮ್ಮ ಖುಷಿ ಆಪುನತೆ. ಅಂಚ ಎನ್ನ 60 ಎತ್ತುಲೆ ಎತ್ತು ಮಲ್ಲ ಬೇಲೆ ಆಲ್ತೆ ಈಗ ಓಲ್ ಪೋಲ ಕುಲೇನೇವರು ಇತ್ತುಲೆ ಕೊಂಚ ನಿವಾರಣೆ ಇತ್ತೆ ಕ್ರಮ ನಿದ್ರೆ ಆರು. ಕನ್ನಟ್ಟು ಬತ್ತನೆ ಅವು ನಮ್ಗಿತ್ತೆ ಗೊತ್ತಾಗ್ತದೆ. ಕನ್ನಟ್ಟು ಬತ್ತನ ಮೆಂಟಿಗೆ ಕುಲೆ ಕುಲೆ ಕೊಂಚ ನಮ್ಮಲ್ಲ ಕಲ್ಪ ಕೂಡ ಕೆಪ್ಪುಗ ನಿದ್ರೆ ಆರು ಒಕ್ಕಡೆ ನಿದ್ರೆ ಇದ್ದಿ. ಈ ಕುಲೆತ್ತ ವಿಷಯ ನಿದ್ರೆ ಬರದು ಜೆತ್ತಿ ಬೆಟ್ಟಿಗೆ ಕುಲೆ ನಾಲೈನ್ ಕುಲೆ ಒಟ್ಟಾರೆ ಹೆಂಗ್ ಕುಲೆಟ್ಟ ಬಾತರ ನಿದ್ರೆ ಇಚ್ಚಿ ಎಂತ ಪನ್ಪುಣ ಬಾತರ್ನ ಬಾತರ ಕುಲೆಟ್ಟ ನಿದ್ರೆ ಆಗತ್ತವ ಕನ್ನಡ. ಅತ್ತಿ 65 ಇಪ್ಪುನ ಜಾಗೆ ಆಯ್ ಬನ್ನಾಗ ಇನ್ನಿ ತಡ ಅಂದು ಇನ್ನೊಂದಿನ ಕೆಟ್ಟಿ ಚೆಪ್ಪು ಬರ್ವೆ ಆನೆ ತಂದತ್ತೆ ಕುಲೆತ್ತ ಸಂಶೋಧನೆ ಆಗುಂಡೆ ಪೂರ ಇತ್ತು ಓಳು ಕುಲ ಇಂಚುಂಡು ಪೂರ ತೂಂಜಿ ನಮಕೊಂಜಿ ಮಂಡೆ ಹೆಚ್ಚಿದ್ದಿತ್ತೆ ನಿದ್ರೆ ನಮ ಒಂಜಿ ನಿದ್ರೆ ಆಂಡ್ ಒಂಜಿ ತಿಂಗಳು ನಿದ್ರೆ ಇಜ್ಜಿ ಅಂತ ಆಂಡ್ ಕುಪ್ಪಿ ಓಡದಿಜ್ಜಿ ಕುಪ್ಪಿ ಕುಪ್ಪಿ ಓಡದಿಜ್ಜಿ ಅದು ಕುಲೆ ನಾಡು ಬತ್ತೆ ಚೆಪ್ಪ ನಿದ್ರೆ ಮುಖ್ಯ. ನಸ್ಮಲ್ತೆ ಕುಲೆ ಬರ್ಪು ನನ್ ಪೂಡಿದ ಒಂತೆ ಒಂದು ರುಚಿದ ಉನ್ನಗಲ ಒಂತ ಒಂತೆ ತೆತ್ತೊಂದು ಮಾತೆರೆಗಳ ಬರಡು ಮುಖೇನ ಬುಕ್ಕ ಉನ್ನಾರುಂಡು. పండుగ బొక్క బొక్క ಕಡ್ಲೆ ಒಂದು నేను అలా రికమెండ్ ನಾವು ముక్కలే కూడా చెప్పారండి. నడునీరుడించని మాయ వరబలయ. పోయిన కులేను కుడోరలు ఎప్పుందాయి బుకంజిన వరవలయం ఇంకిన వరవలయ అంటే చేయండి. ఒక సత్య అంది సత్య అంది కులెత్త విషయాన్ని పుడుతూ పుడుతూ ఈ జత్తిగత్త కన్న కన్న ఇచ్చి ఆయన ఘటనలు రాత్రి కన్నడ. అంతే ನಮ್ಗೆ ಹೂಲ ಎಣ್ಣೆರ ಬಲ್ಲಿಂದ ಎಣ್ಣೆ ಅವು ಎಣ್ಣೆ ಬರಂದು ಕುಲೆ. ಹೊರಗ ಬತ್ತ ಹೋಗುವಂಚ. ನನ್ನ ಗೊತ್ತುಂಡ 60 ನನ್ನ ಕುಲೆ ಬರಂದು. ಕಣ್ಣೆ ಕಣ್ಣೆ ಕೊಂಜನಗ பொன்ன மனசு தெரிதானக. ಕಣ್ಣು ಕಣ್ಣು ಒಂಜಿ ವಾಲ್ಪನ ಏರು ವೈದ್ಯರ ಇಂಚಿನ ಆ ಕಣ್ಣು ಬೇತೇನೆ ಈ ಕಣ್ಣು ಬೇತೇನೆ. ಪ್ರಸಂಗ ಇಜ್ಜಿ ಅವು ಪೊಣ್ಣ ನಾನು ಮೋಕೆ ಆಲ್ತಿತ್ತತಿ ಕಣ್ಣು. ಅವು ಗೊತ್ತಿಲ್ಲ. ಅವು ಕನ್ನಟ ಬರ್ತದೆ ಒಟ್ಟಿ ಆ ಕುಲೇನ ಅಲಕ ಬಿಡ್ತೇವೆ ಕುಲೇನು ಆತ್ಮ ಅಂತಾನೆ ಆ ಮಾತ್ಮ ಆಯ್ತಿದ್ದ అయితే కన్ను పోతుడు ఓల్మంత కూపులు పూరా కన్నట్టు వరకు. ఓ సుందర లగాడి లగాడి అయ్యో ఏ పదేను ಅವು ಇನಿ ಕೊಡದ ಪದನ ಅವು ಸಾಧಾರಣ ಪ್ರಖ್ಯಾತಿ ಪುನಃ ಆತಿನ ಐನ್ ಇತ್ತೆ ಪಂಡ ಏ ಅಂದೆ ಒಂದು ಕನ್ನಡ ಬರಲಿಲ್ಲ. ಶುಭರಾತ್ರಿ. ಶಿವರಾತ್ರಿ ಮುರಾಣಿ. ಶುಭರಾತ್ರಿ. ನವರಾತ್ರಿದ ಪೊರ್ತು ಏತು ಪೊರ್ತು ಮುಂತ ಮಾಮಣ್ಣೆ ದಾಯಿ ಇಲ್ಲಡೆ ಬತ್ತಿಚೀರು ಒಡೆ ಬೋದಿಪ್ಪೇನು ಮಾಮಣ್ಣೆ ಒಲ್ಲ ಪೊಡ್ತೊಂಡೆರೋ ಅತ್ತು ಒಲ್ಲ ಏರ್ಲಲ್ಲಿ ತುಂದು ಪೋಯರೋ ಅದು ಪಂಚಾಯತಿಗೆ ಮತ್ತೆ ತೀರ್ಮಾನ ಮಲ್ತಾರೆ ಇತ್ತೆ ಇತ್ತೆ ಪೋಗ್ನ ಭಾರಿ ಜಾಸ್ತಿ ಆಗ್ತದೆ. ಓ ಮಾಮಣ್ಣೆ ಚಿತ್ತದೇನು ಮುಳು ಎಂಚಿನ ಒಂಜಿ ನಿದ್ರೆ ಪುಣ್ಯಾತ್ಮದ ತುಲೆ ಮುರಾಣಿ ಮುಟ್ಟ ನಿದ್ರೆನೇ ಇದ್ದಾನೆ. ದಯಮಂಡ ಪ್ರೇತ ದೊಪ್ಪದ್ರು ಅಂಚೆ ದುಡ್ಡಲ್ಲ ಪ್ರೇತ ಇಂಚೆ ದುಡ್ಡು ತನ್ನಾತ ಏತು ಪಾತೇರುವೆ ಒರೊರ ಕನ್ನಡ ಲಕ್ಕದುಗಳು ತಿಳಿಪುನು ಅಂದಪ್ಪ ಮರಲೇ ಕುಪ್ಪಿದ ತೊಂದರೆ ಸರಿ. ಇದು ಒಂಜಿ ಉಂಡು ಗೇರಾಳ ಕೊರಡು ಅನ್ನೋದು ಅಂಚ ಬೊಕ್ಕ ಒಂಜಿ ಏನಪ್ಪ ಅಂತ ದೇವರ ಯಾನ ಇಂಚಲೆ ಯಾನ ನಿಜವಾದ ಮನಪೂರ್ವಕವಾದ ಪನ್ಪುಡನಾಂಡ ಜೋಕಲೆ ಏನನ್ನ ಅರುವತ್ತೆಂದು ತೂತಿದ್ದೀರಿ ತನ್ನ ಸ್ವಂತ ಬಾಲೆ ತಲಕೆ ನಾನು ತಾಕದೆ ಇಂದೇಳ್ತು ಮಲ್ಲ ಭಾಗ್ಯ ಹೆಚ್ಚಿನ ಬೋರ್ಡ್ ಪಂಡ್ಲೆ ಇತ್ತೆ ಯಾನು ಜೆಪ್ಪಡ ನಂಚಲ ಜಾಗಿಡ ಮಾಮಣ್ಣ ಜೆತ್ತೆ ಇಂದು ತಾಯಂಚ ಜೆತ್ತೇನೆ ಅರೆ ಕೊಂಚ ಕುಸಿ ನೆಮ್ಮದಿ ಎಲ್ಲ ಅರುವತ್ತೇದಲ್ಲ ಪಂಡ್ಬಿಟ್ಟು ಯಾನ ಖಂಡಿತ ಪಣ್ವೇನಾರೆ ಏನಪ್ಪ ಅಂತ ದೇವರಾರೆ ಆರೇನ ಓ ನಿದ್ರಾ ಬಂಗ ಮಹಾಪಾಪ. ಅಂಚಾತ್ ಅರೆ ಎಚ್ಚರಿಕೆ ಮಲ್ಪಡ ಕೊಡ್ತಿ ಆರು ಜಪ್ಪನ ಜಾಗಿಡಿ ಯಾನ ಜೆಪ್ಪೆ ಇಂದು ಎತ್ತೆ ಅಪ್ಪೆ ಭಗವತಿ ಇರೇ ಕಾಪುಲೆಪ್ಪೆ. ಧನ್ಯವಾದಗಳು ಬರ್ಪಿಯಾದ, ಧನ್ಯವಾದಗಳು ಬರ್ಪಿಯ. ನಿನ್ನ ತಮ್ಮಲೆಯಲ್ಲಿ ಬರ್ಪಿದ ನಿನ್ನ ತಮ್ಮಲೆಯಾದೆ ಬರ್ಪಿದ ನೋಡುವರು. ಕಣ್ಣೀರುಗಾಯ ಚೊಲ್ಲ, ಕಣ್ಣೀರುಗಾಯ ಚೊಲ್ಲ, ಮಗ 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 ಎನ್ನ ಏಸಲ ಮುಗಿದ ಬದುಕರಂಗ ಸ್ಥಳ. ಮಗ ಯಾನ್ ಬದುಕುದಿ ಮಗ. ಪನಡಿ ಮಾಮಣ್ಣ ಅಂಚ ಪನಡಿ ಇರ್ಬೋದು.